ಯಾರಿದ್ದೀರಾ? ಬನ್ನಿ, ಲೈವ್ಗೆ ಜಾಯ್ನ್ ಆಗಿ. ಏರೆಲ್ಲರೂ ಕಮೆಂಟ್ ಮಾಡಲಿ, ಬರ್ತಿರಲಿ. ಇಲ್ಲ ರೀ, ಕಮೆಂಟ್ ಮಾಡಲಿ. ಅಲ್ಲ, ಬರ್ತೀರಿ, ಕಮೆಂಟ್ ಮಾಡಲಿ. ಕಮೆಂಟ್ ಮಾಡಲಿ, ಆಂಟಿಯರಿಗೆ ಲೈಕ್ ಕೊಡಲಿ. ಒಳ್ಳೆ ಕೊಡಿರಲ್ಲ, ಬರ್ತೀರಿ ಹೋಗ್ತೀರಿ, ಬರ್ತೀರಿ ಹೋಗ್ತೀರಿ. ಹಾಂ, ಉಳ್ಳ ಕಮೆಂಟ್ ಮಾಡಲಿ. ಇತ್ತೆ ಬರ್ತಾರತ್ತ, ಕಮೆಂಟ್ ಮಾಡಲಿ. ಬರ್ತೀರಿ ಹೋಗ್ತೀರಿ, ಬರ್ತೀರಿ ಹೋಗ್ತೀರಿ. ಅಲ್ಲ, ಮತ್ತೆ ಆಚೆ ಒಂದೊಂದು ಕಮೆಂಟ್ ಮಾಡೋದಿದ್ದೀರಾ? ಅಲ್ಲ, ಮತ್ತೆ ರಾತ ಕೂಡ ಫೋನ್ ಇಲ್ಲ. ಪಾತ್ರಲ್ಲೇ ಕಮೆಂಟ್ ಮಾಡಲಿ. ಅಲ್ಲ, ಯಾರೆಲ್ಲರೂ ಬರ್ತೀರತ್ತ. ಪಾತ್ರಲ್ಲೇ ಕಮೆಂಟ್ ಮಾಡಲಿ. ಅಲ್ಲ, ಬರ್ತಾರತ್ತ, ಕಮೆಂಟ್ ಮಾಡಲಿ. ಕಮೆಂಟ್ ಮಾಡಿ, ಲೈಕ್ ಮಾಡಿ. ನೆಟ್ವರ್ಕ್ ಇದೆ ನಾನು. ಪಾತ್ರಲ್ಲೇ ಬಲೆ ಕಮೆಂಟ್ ಮಾಡಲಿ, ಲೈಕ್ ಮಲ್ಪಲೆ. ಯಾರಿದ್ದೀರಾ? ಎಲ್ಲರೂ ಬಲೆ, ಅಕ್ಕನಕ ಬಲೆ, ಅಣ್ಣನಕಲ ಬಲೆ, ಬಲಪ್ಪ ಬಲೆ, ಬರ್ತಿರತ್ತ ಬಲೆ ಬಲೆ. ಯಾರೆಲ್ಲರೂ ಐತವರೆಲ್ಲರತ್ತ ಕಮೆಂಟ್ ಮಾಡಲಿ, ಲೈಕ್ ಮಲ್ಪಲೆ. ಅನಸಾಂಡಿ ಅರುಣಾಚಲ ಪ್ರಭು ಅರುಣಾಚಲಗೆ ಮನಸ್ಸಾಂಡಿ ದಾದಕ ಜಿಪ್ಪು ಮಲೆ ಪಾತಿರಗ ಮನಸ್ ಮಲ್ತಾರೆ. ಮನಸ್ ಮಲ್ದಿದ್ದೀರಾ ಅಲ್ಲಿ ಕಮೆಂಟ್ ಮಾಡೋದು ನಿಂತೀರ ಬಸ್ಸಂಡಿ. ಲೈಕ್ ಮಾಡ್ಲವಿ. ಹಾಂ, ಅರ್ಲಲ್ಲಿ ಇರ್ತಾರೆ. ಲೈಕ್ ಮಾಡ್ಕೊಳ್ಳ.
ಗಮ್ಮತ್ ಜಾಯಿನ್ ಆಗ್ತಿದ್ದೀನಿ ನಲವತ್ತೆರಡು ಇಲ್ಲ ರೀ ಇತ್ತ ನಂಗೆ ಕಮೆಂಟ್ ಮಾಡಲಿ ಇದ್ದೀರಾ ಯಾರಾದರೂ ಒಬ್ಬರಿದ್ದೀರಲ್ಲ ಹಾಂ ಇದ್ದೇನೆ ನಾನಿದ್ದೇನೆ ಒಂದು ಕಮೆಂಟ್ ಮಾಡಿ ಆಯ್ತಾ ಹಾಂ ಹೋದ್ರು ಅವರು ಕೂಡ ಮನಸ್ಸು ಮಾಡ್ತಾರೀ ಬರೋದು కమెంట్ ప్లే పాతర్లే హైడ్రోడ్ కుళ్ళొచ్చి ఎదురు బల్లి ಲೈಕ್ ಮಲ್ಪ್ಲೆ ಸಬೇಕು ಬಲ್ಲಿ ಪಾತಿರ್ಲಿ ಲೈಕ್ ಬಂದಿಪ್ಪರ್ಲೇ ಲೈಕ್ ಕೊಡೊಂದು ಕಮೆಂಟ್ ಮಾಡಲೇ ಒಂದು ಸಪೋರ್ಟ್ ಮಾಡ್ಲಿ ಲೈವ್ ಜಾಯ್ನ್ ಆಯ್ರತ್ತಾ ಜಾಯ್ನ್ ಆಗ್ತಾನೆ ಕಮೆಂಟ್ ಒಂದು ಮಾತ್ರ ಜಾಯ್ನ್ ಆಗ್ತಾನೆ ಬೆತ್ತನ ಬರಡಂಚಂಡಗ ಇಪ್ಪತ್ತಂಚು ಗುಣ ಆಗ್ತಿರೋದು ಈಗ ತೋರ್ಜಿರಿ ಗುಡ పోతారు పూరీల తోటమిచ్చు ಮೆಂಬರ್ ವ್ಯೂಸ್ ಬರ್ತಾರೆ ಹಾಯ್ ಹಾಯ್ ಸಿಸ್ಟರ್ ಒಂದೊಂದಲ್ಲ ಇರ್ತಾ ಹಾಯ್ ಹಾಯ್ ಈರೆಂಚಲ್ಲರಿ ಮನಸ್ಸಂಡಿ ಮೆಂಬರ್ ವ್ಯೂಸ್ ಮನಸ್ಸಂಡಿ ಲೈಕ್ ಕೊರಿಯರ್ ಆರೆಪ್ಪು ದಾದೆ ಮೆಸೇಜ್ ಮಾಡ್ತಿದ್ರು ಅವನು ಪೋಯರ್ ಕಚ್ಪು ದಾದೆ ಬರ್ಸುಂಡೆ
ಇಂಚಿ ಬಸ್ ಬರೋನುಂಡು ಅನಿಲ್ ಪುದರ್ ಅನಿಲ ಉಳ್ಳರೆ ಉಳ್ಳೇರು ಇದು ಬಂದಾಗ ತಡಾಡಿ ಚೂರು ಐಸಿಸ್ ಬಂಡೇರು పోయారు ಜ್ಯೋತಿ ಸುವರ್ಣ ಕತ್ತೆ ಹಲೋ ಪನಂದುಲ್ಲೇರು ಹಾಯ್ ಇಂಚೆಲ್ಲರು దాని లేట్ నీಗೆ ಲೇಟ್ ದಾಲೆಜ್ ಲೇಟು ಲೆಕಡೆ ಲೈವ್ ಸ್ಟಾರ್ಟ್ ಮಾಡ್ದ ಎಡ್ಮ ಗಂಟೆಗೆ ಲೈಕ್ ಕೊರಿಯರಕ್ಕ ಸೌಖ್ಯ ಪನಂದುಲ್ಲೇರು ದಾದೆ ಸೌಖ್ಯ ಹೇಗೆ ಇಂಕಲ ಸೌಖ್ಯ ಲೇಟ್ ಇಜ್ಜಿ ಎಕಡೆ ಎಡ್ಮ ಗಂಟೆ ಸ್ಟಾರ್ಟ್ ಮಲ್ತ ಬೊಕ್ಕ ಏರ್ಲ ಇಜ್ಜೇರು ಏರ್ಲ ಎತ್ತಿಜೇರು ಬೊಕ್ಕ ಸೀದಾ ಪೋಯ ವನಸ್ ಮಲ್ಪರ ಕೋರಿಗೆ ಕೋರಿ ಓ ಸೂಪರ್ ಗಜ್ಜಿಪ್ಪು ಎಂಕಲ ಬರ್ಪ ವನಸದು ರೇಗದಾದೆ ನಮಕ್ ಸೋರೆಕಾಯಿ ಲೈಕ್ ಕೊರಿಯರಕ್ಕ ಇದು ಕೋರಿ ತಿನ್ಪಾರ ಬಾಳೆ ನಿದ್ರೆ ಬಾಲ್ಯ ಜೈದೆ ಬಸ್ಸುಂಡೆ ಇಜ್ಜಿಗೆ ಅರೆಗಲ್ಲ ನೆನ್ಸಿದೆ ತರೆಗಲ್ಲ ಅರೆಗಲ್ಲತ್ತ ಬಸ್ ಬರ್ರ ಬಂದು ಬರ್ರ ಹೋಗ್ತೀನಿ ಹೊರವರ ಅರೆಗಲ್ಲ ಇಜ್ಜಿ ಹೇಗೆ ಕೋರಿ ತಿನ್ಪಿಜೇರಿಗೆ ಕೋರಿ ಗಜ್ಜಿ ಬಂಡಿರತ್ತ ಆರು ತಿನ್ಪಿಜೇರು ಒಟ್ಟರ ಕಜಿಪ್ಪಾರೆ ಕೋರಿ ಇಲ್ಲದಕ್ಕೆ ಕೋರಿ ಗಜ್ಜಿ ಎಂಚೊಲೆರು ಜೋಕ್ಲು ಪೂರ ಮುಲ್ಪ ಇಜ್ಜಿ ಕಡಿಮೆ ಬರ್ಪುಂಡು ಹೋಗ್ಪುಂಡು ಇಂಚಿಲಂಚಿನಿ ಬರ್ಪುಂಡು ಹೋಗ್ಪುಂಡು ಎತ್ಕೊಟ್ಟು ಬರ್ಪುಂಡು ಬಂದು ಸಾಧ್ಯ ಇಚ್ಚಿ ಕೋರಿ ತಿನ್ಪೇರಿಗೆ ಇರತ್ತೆ ಬನ್ನಿ ತಿನ್ಪುಜಿ ಇರತ್ತೆ ಯಾನ್ ತಿನ್ಪುಜಿ ಬನ್ನಿ ಯಾರು ತಿನ್ಪೇರು ಯಾನ್ ಕೋರಿ ತಿನ್ಪುಜಿ ಕೋರಿದ ಕಚ್ಪಿಜ್ಜಿನ ತಿನ್ಪುಜಿರ ಎಲ್ಲ ತಿನ್ಪುಜಿರು ಜೋಕ್ಲು ಶಾರಲ್ಲೇರು ಅಂದುಲ್ಲೇರು ಲೈಕ್ ಕೊರಿಯರಕ್ಕ ಬನ್ನಿ ಬೊಕ ವಿಶೇಷ ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯರ್ಗೆ ಒಂಜೆತ ಜಪ್ಪ ಉಂಡು ಆರು ಒಂಜೆ ಕೊರಿನಿಗೆ ಒಂಜೆದ ಜಪ್ಪ ಉಂಡು ಅಂಚತ್ತಿ ಎಕಲ್ವತ್ನವರ ಜಕ್ಕ ಕೊರಿಯರಕ್ಕ ಒಂಜೆದ ಜಪ್ಪ ಉಂಡು ನೆಟ್ವರ್ಕ್ದ ಸಮಸ್ಯೆನ ಎಂಚಿ ನನಗೂ ತಗೊಂಡಿತ್ತು ದಾಲ ಇಜ್ಜಿ ಹೇಗೆ ವಿಶೇಷ ದಾಲ ಇಜ್ಜಿ ಬನ್ನಿಯಾರು ಇಂಕಲೆಲ್ಲ ವಿಶೇಷ ದಾಲ ಇಜ್ಜಿ ಬಸ್ಸ ಬಸ್ ಬರ್ರ ಹೋಗ್ಕೊಂಡು ಬರ್ಕೊಂಡು ಬರ್ಸ ಅದೇ ಗಮ್ಮತ್ತಿತ್ತಂడి ಕೋರಿ ಅನ್ಪರ ಕೋರಿ ಅನ್ಪರ ಗಮ್ಮತ್ತು ಕೂಡ ಅಂಜತ್ತೆಲ್ಲ ಬೆಣ್ಣೇರು ಬಂದಿತ್ತು ಎಲ್ಲ ಬಿನ್ನೇರ್ದ ಕೋರಿ ಬಿನ್ನೇರು ಬೋಡಂದಿಜ್ಜಿ ಅದುಂಬು ಪೂರ ಅಂಡ ಅಂದು ಕೋರಿ ಬಿನ್ನೇರು ಪೂರ ಬತ್ತಲ್ಡ ಪಂಡ ಕೋರಿ ಮಾರಿ ಪೂಜೆ ಕಾಪುದ ಕಾಪುದ ಮಾರಿ ಪೂಜೆನಾ ಅಂಚ ಕೋರಿ ಮಾರಿ ಪೂಜೆ ಅಪ್ಪ ಕೋಡೆ ಎತ್ತಂಡ ಕೋಡೆನೇನಿ ಕೋಡಿ ನಾಗರ ಪಂಚಮಿ ಅಂತ ನಾಗರಂಚಮಿ ಕೋಡೆ ಕಾಪುದ ಮಾರಿ ಪೂಜೆ ಇನ್ನಿ ನಾಗರ ಪಂಚಮಿ ಗಮ್ಮತ್ತೆ ದಾದ ಗಮ್ಮತ್ ಮಲ್ದರಿಲ್ಲಾಡು ಕೋಡೆ ಎಲ್ಲ ಇನ್ನಿಲ್ಲ 2 ದಿನಾಗೆ ಮಾರಿ ಪೂಜೆ ನಾಗರ ಪಂಚಮಿ ಅಂತ ನಾಗರಂಚಮಿ ಅಂಡ ತಾನೆ ಮಾರಿ ಜಾಲ್ಪರ ಅಲ್ಲಿಯ ಏ ಒಂಜಿ ಮಾಡ್ರಿ ಇರ್ ಕಾಪುದಾರ ಅತ್ತ ಮಂಜಲ್ ದೆರೆತ ಗಟ್ಟಿಗೆ ಕೋರಿಗೆ ಕರ
ಕರೆಂಟ್ ಫೋನ್ ಹಚ್ತೇನೆ ಮಂಜಲ್ ದೇರ ತಗಟ್ಟಿ ಇರ್ದಾದ ಮಲ್ದಾರ್ಗೆ ನಂದುಲ್ಲೆರಲ್ಲ ಎಂಕಂದ್ರೆ ಜನಪ್ಪ ಏನು ಮಂಜನ ಮೋದಕ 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 ಮಲ್ದು ನಾವು ಚೌತಿಗೆ ಮಲ್ಪ ನಾವು ಎಂಕುಲು ನಾಗರಂಚೆ ಮಲ್ದು ಎಂಕುಲು ಅವರ ಉಲ್ಟಾಯಿ ಉಲ್ಟಣ್ಣ ದುಂಬು ಮಂಜಲ್ ಎತ್ತು ನಿಲ್ಲಡೆ ಇಟ್ಟಿಜ್ಜತ ಕೋರೆಗೆ ಪುಂಡಿಗೆ ಅವೇ ಬೆಸ್ಟ್ ಪುಂಡಿ ಎಂಗಲ ಚೌತಿ ದಾನಿ ಮಲ್ಪನ ಕೋಡೆ ಮಲ್ಪನ ಮೋದಕ ಕೋಡೆ ಮಂಜಲ್ದಿರ ತಗಟ್ಟಿ ನೀ ಪುಂಡಿ ಎಲ್ಲ ಇಡ್ಲಿ ಪೊಡು ನಾನು ಎಲ್ಲಂಜಿ ನನಗೆ ನೋಡ್ತಿ ഞാൻ കോരിച്ച തിനിപ്പിച്ച ಇತ್ತೆ ಜೋರು ವರ್ಷ ಬತ್ತನಿಗೆ ಇಂಚಿ ವರ್ಷ ಪೋಂಡ ಎನ್ನಿಕಲ ಅಂಚಿ ಕಡப்பு ನಿಂಕು ಇಂಚಿ ಬತ್ತುನದು ಇಂಚಿ ಯಾವ ಅಂಚಿ ಪೋಡ ಅಂದು ನಂಚ ಬತ್ತು ನಾವು ಅಂದೆ ಪಂಡೆ ಅಂದು ಕರೆಂಟ್ಲ ಪೋಂಡು ಬಸ್ಸಲ ಪೋಂಡು ಅಡ್ಲ ಪೋಂಡು ಬಸ್ಸಲ ಪೋಂಡು ಕರೆಂಟ್ಲ ಪೋಂಡು ಇನ್ನು ವರ್ಷ ಕಡಿಮೆ ಆಯ್ತು ಇನ್ನಿನ ಕಡಿಮೆ ಕೋಡೆ ಇತ್ತಂತೆ ಮುರಾಣಿ ಇಚ್ಚು ಸರಿ ಬಾಯ್ ಬನ್ನಿ ಬಾಯ್ ಬಾಯ್ ಗುಡ್ ನೈಟ್ ಲೈವ್ ಜಾಯ್ನ್ అయినాక ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಗುಡ್ ನೈಟ್ ಬಾಯ್ ಓಕೆ ಪಂಡೇರು ಓಕೆ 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 ಜನ ಇಡ್ಡುಲ್ಲ ಇರುತ್ತ ಬಸ್ ಬೇಗ ಬೇಗ ಕೂಡ ಬಸ್ ಬರುತ್ತದೆ ಕುಡಾ ಕುಡಾ ದೂರ ಹೋಗ್ತಿದ್ದೆ ಒಳ್ಳೆ 2 ಜನ ಬರ್ತೀರಿ ಯಾಕಮ್ಮೆ 2 ಮೆಸೇಜ್ ದೂರ ಬರ್ತಿದ್ವಿ ಜನ ಐಡುಲ್ಲರ್ ಪಾತಿರ್ಲಿ ಕಮೆಂಟ್ ಮಾಡಲಿ ಲೈಕ್ ಮಲ್ಪಲಿ ಯಾರುಳ್ಳಾರು
ಜನ ಇಡ್ಡಿಲ್ಲರು ಕಮೆಂಟ್ ಮಾಡಲಿ ಪಾತಿರ್ಲಿ. ಇರುಲ್ಲರು ಗೈಸ್ ಪಾತಿರ್ಲಿ ನೋಡಿದಾರ. ಕಮೆಂಟ್ ಮಾಡಲಿ. ಲೈಕ್ ಕೊರ್ಪುನ ಮರಕ್ಕೆ ಪುಚ್ಚಿ ಲೈಕ್ ಕೊರ್ಲಿ. ನಾಳೆ ಜನ ಇಡ್ಡಿಲ್ಲ ಇರುತ್ತಾ. ಪ್ರಸಾದ್ ದೇವಾಡಿಗ ಹಾಯ್ ಪನಂದುಲ್ಲೇರು. ಹಾಯ್ ಎಂಚೆಲ್ಲರು ಓ ಎಂಚೆಲ್ಲರು ಅನಸಂಡೆ ದಾದೆ ಕಜಿಪು ಬಸ್ ಉಂಡೆ ನಿಕ್ನೋನುಡು. ಪ್ರಸಾದ್ ನಾನು ಲೈಕ್ ಕೊರ್ಲೆ. ಲೈಕ್ ಕೊರ್ಜರ್ ನನ್ನ ಲೈಕ್ ಕೊರ್ಲಗೆ. ಹರೀಶ್ ಎಂ ಜಿ ಹಾಯ್ ಸರ್ ಊಟ ಆಯ್ತಾ. ನಮ್ದಾಯ್ತು ಊಟ ಆಯ್ತು ನಿಮ್ದಾಯ್ತಾ. ಊಟ ಆಯ್ತು ಸರ್. ಮಳೆ ಉಂಟು ನಿಮ್ಮೂರಲ್ಲಿ. ನಿಮ್ದು ಊಟ ಆಯ್ತಾ ಸರ್. ಬ್ಲೂ ಕೊಡಿ ಸರ್ ಪ್ಲೀಸ್ ಪನಂದುಲ್ಲೇರು. ಹಾಂ ಸರ್ ಊಟ ಆಯಿತು. ಆಯ್ತು ಸರ್ ಊಟ ಆಯಿತು. ಯಾವ ಊರು ಸರ್ ನೀವು. ನಮ್ಮದು ಕಾರ್ಕಳ. ನಿಮ್ದು ಯಾವ ಊರು. ನಿಮ್ದು ಯಾವ್ದು ಊರು ಹರೀಶ್ ಅವರೇ. ಲೈಕ್ ಕೊಡಿ. ಬ್ಲೂ ಕೊಡ್ಲಿಕ್ಕೆ ಫಸ್ಟ್ ಟೈಮ್ ಬಂದದ್ದು ನಮ್ಗೆ ನಮ್ಮದು ಕಾರ್ಕಳ.